ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 2/2/24. ಓಂ ಶಾಂತಿ. ಬೊಳ್ಪುದ ಮುರಳಿ ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಶ್ರೇಷ್ಠ ಪದವಿನ ಪಡೆಯರೆಗಾದು ಬಾಬನಿಗಳಿಗೆ ಎಂಚಿನನ್ನು ಓದವಿರೋ ಅವು ಎಂಚೊಪ್ಪುನೋ ಅಂಚನೆ ಧಾರಣೆ ಮಲ್ಪಲೆ ಸದಾ ಶ್ರೀಮತ ತಲೆಕ ನಡಪಲೆ. ಪ್ರಶ್ನೆ: ಏಪಲ ಸಹ ದುಃಖ ಎರೆಬಲ್ಲಿ ಐಕಾದು ವಾ ಪಾತ್ರದ ಮಿತ್ತು ಮಸ್ತಿ ಎಡ್ಡೆ ವಿಚಾರ ಮಲ್ಪೊಡಾಪುಂಡು. ಉತ್ತರ: ಪ್ರತಿಯೊಂದು ಆತ್ಮ ವಾ ಪಾತ್ರನ ಅಭಿನಯ ಮಲ್ತೊಂದುಂಡು ಅವು ಡ್ರಾಮುಡು ಆಕ್ಯುರೇಟ್ ಅದು ನೋಂದವಣಿಯಾದುಂಡು. ಇಂದು ಅನಾದಿ ಬೊಕ್ಕ ಅವಿನಾಶಿ ಡ್ರಾಮಾ ಆದುಂಡು. ಈ ಪಾತ್ರದ ಬಗ್ಗೆ ವಿಚಾರ ಮಲ್ಪನಾಗ ಏಪಲ ಸಹ ದುಃಖ ಎರ ಸಾಧ್ಯ ಇಜ್ಜಿ. ಏರು ಡ್ರಾಮದ ಆದಿ ಮಧ್ಯ ಅಂತ್ಯನ ಯಥಾರ್ಥವಾದ ಅರ್ಥ ಮಲ್ತೊನು ಜೆರೋ ಅಕ್ಲೆಗು ದುಃಖ ಆಪುಂಡು. ನಿಕುಲು ಜೋಕುಲು ಈ ನಾಟಕನು ಎಂಚೊಂಡೋ ಅಂಚೆನೆ ಸಾಕ್ಷಿಯಾದ ತೂಡು ಇಂದೆಟ್ಟು ದುಃಖ ಮಲ್ಪನ ಪಾತ್ರ ಇಜ್ಜಿ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲಿಗೆ ತೆರಿಪೇರು ಆತ್ಮ ಏತೊಂಜಿ ಸೂಕ್ಷ್ಮವಾದುಂಡು, ಮಸ್ತ್ ಸೂಕ್ಷ್ಮವಾದುಂಡು. ಬೊಕ್ಕ ಆತ ಎಲ್ಲಿ ಆತ್ಮರದು ಶರೀರ ಏತು ಮಲ್ಲಾದುಂಡು ಅತ್ತಂಡ ಏತು ಮಲ್ಲ ಅದು ತೋಜುಂಡು. ಈ ಸೂಕ್ಷ್ಮ ಆತ್ಮ ಶರೀರದ್ದು ಬೇತೆ ಅದು ಬಿಡ್ಕೊಂಡು ಪಂಡ ಬೊಕ್ಕ ದಾದೆಲ್ಲ ಸಹ ತೀಯರೆ ಸಾಧ್ಯ ಇಜ್ಜಿ. ಆತ್ಮದ ಬಗ್ಗೆ ವಿಚಾರ ಮಲ್ಪೊಡಾಪುಂಡು. ಈತ ಎಲ್ಲಿಯ ಬಿಂದು ಎಂಚೆಂಚಿನ ಕೆಲಸ ಮಲ್ಪುಂಡು. ಎಂಚ ಮ್ಯಾಗ್ನಿಫೈ ಗ್ಲಾಸ್ ಇರ್ದು ಎಲ್ಲೆಲ್ಲಿಯ ವಜ್ರಲೇನು ಐಟ್ ಒವ್ವೆ ಕಲೆ ಅಂತೂ ಇಜ್ಜೆ ಪಂಡು ತೂಪೇರು ಐನರ್ದವರ ಆತ್ಮ ಈ ತೊಂಜಿ ಸೂಕ್ಷ್ಮವಾದುಂಡು. ಎಂಚ ಮ್ಯಾಗ್ನಿಫೈ ಗ್ಲಾಸ್ ಇರ್ದು ತೂವೊಂದು ಪರು ಅಂಚೆನೆ ಆ ಆತ್ಮ ಒಲ್ಪೊಪ್ಪುಂಡು. ಎಂಚಿನ ಸಂಬಂಧ ಉಂಡು. ಇಂದುವೆ ಕಣ್ಣಿರ್ದು ಏತು ಮಲ್ಲ ಭೂಮಿ ಆಕಾಶನೋ ತೂವೊಲಿಯಾದುಂಡು. ಆ ಬಿಂದು ಪಿದರ್ದು ಪೋಂಡ ಎಂಚಿನಲ ಒರಿಯುಜಿ. ಎಂಚ ಬಿಂದು ಬಾಬಾ ಉಳ್ಳಿರೋ ಬಿಂದು ಆತ್ಮಲ ಸಹ ಅಂಚೆನೆ ಉಂಡು. ಈತಿಯಲ್ಲಿ ಆತ್ಮ ಪವಿತ್ರ ಆದಿತ್ತದ ಅಪವಿತ್ರ ಆಪುಂಡು. ಇಂದು ಮಸ್ತ್ ವಿಚಾರ ಮಲ್ಪನ ಪಾತೆರ ಆದುಂಡು. ಆತ್ಮ ಎಂಚಿನ ಪರಮಾತ್ಮ ಇರು. ಈತಿಯಲ್ಲಿ ಆತ್ಮ ಶರೀರಡಿತ್ತದ ಎಂಚಿನೇನು ಮಲ್ಪುಂಡು. ಆ ಆತ್ಮೋಡು 84 ಜನ್ಮದ ಪೂರ್ಣ ಪಾತ್ರ ಜಿಂಜಿದಂಡು ಅವು ಎಂಚ ಕೆಲಸ ಮಲ್ಪುಂಡು. ಏತು ವಿಚಿತ್ರವಾದುಂಡು ಪನ್ಪನ ಪಾತೆರನು ನಿಖಲ್ನ ವಿನಃ ಬೇತೇರ್ಲ ತೆರಿಯೊಂದಿಜಿರು. ಈತಿ ಎಲ್ಲಿಯ ಬಿಂದುಡು 84 ಜನ್ಮದ ಪಾತ್ರ ನೋಂದವನಿಯಾದುಂಡು. ಒಂಜಿ ಶರೀರನು ಬುಡ್ದು ನನಂಜಿನ ತೆತ್ತನುಂಡು ತೆರಿಯೊಲ್ಲೆ ನೆಹರು ಸೈತೇರು ಕ್ರೈಸ್ತೆ ಸೈತೇರು ಪಂಡ ಆತ್ಮ ಪಿದರ್ದು ಪೋಂಡು ಪಂಡು ಶರೀರ ಸೈತು ಪೋಂಡು. ಈತು ಮಲ್ಲ ಶರೀರ ಬಕ್ಕ ಈತು ಎಲ್ಲಿ ಆತ್ಮ ಇಂದಿನಲ ಸಹ ಬಾಬಾ ಮಸ್ತ್ ಸರಿ ತೆರಿಪದೇರು. ಈ ಸೃಷ್ಟಿ ಚಕ್ರ ಪ್ರತಿ 5,000 ವರ್ಷದ್ದು ಬೊಕ್ಕ ಪುನರಾವರ್ತನೆ ಆಪುಂಡು ಪಂಡು ಮನುಷ್ಯರಿಗೆ ಇಂಚ ತೆರಿಯುಡು. ಇಂಚಿನಕುಲು ಶರೀರ ಬುಡಿಯರು ಇಂದು ಒವ್ವೆ ಪೊಸ ಪಾತೆರತ್ತು. ಅಕಲ ಆತ್ಮ ಈ ಶರೀರವನ್ನು ಬುಡ್ದು ನನಂಜೆನ್ ತೆತ್ತೊಂಡು. 5,000 ವರ್ಷದ ಪಿರವಡ್ಲ ಸಹ ಈ ನಾಮ ರೂಪನು ಇಂದುವೆ ಸಮಯಡು ಬುರ್ತೇರು. ಯಾನ್ ಒಂಜಿ ಶರೀರನು ಬುಡ್ದು ನನಂಜೆನ್ ಪ್ರವೇಶ ಮಲ್ಪೆ ಪಂದ ಆತ್ಮ ಗೊತ್ತುಪ್ಪುಂಡು. ಇತ್ತೆ ನಿಕುಲು ಶಿವ ಜಯಂತಿನ ಆಚರಣೆ ಮಲ್ತೊಂದುಲ್ಲರು. 5,000 ವರ್ಷದ ಪಿರವಡ್ಲ ಸಹ ಶಿವ ಜಯಂತಿನ ಆಚರಣೆ ಮಲ್ತದ ಪಂದು ತೊಜ್ಪೋಯರು. ಪ್ರತಿ 5,000 ವರ್ಷದ್ದು ಬೊಕ್ಕ ಶಿವ ಜಯಂತಿ ಓವು ವಜ್ರ ಸಮಾನ ಆದುಪ್ಪುಂಡು ಐನ ಆಚರಣೆ ಮಲ್ತೊಂದೆ ಉಪ್ಪೇರು. ಇಂದು ಸತ್ಯ ಪಾತೆರ ಆದುಂಡು. ಇಂದಕ್ಕೆ ನಿಗುಲು ಪನ್ಪರು ಇಂದು ಹೊಸ ಪಾತೆರದ ಲತ್ ಇತಿಹಾಸ ಅತ್ತಂಡ ಚರಿತ್ರೆ ಪುನರಾವರ್ತನೆ ಆವೊಂದುಂಡು. 5,000 ವರ್ಷದ್ದು ಬೊಕ್ಕ ಏರು ಮಾತ ಪಾತ್ರಧಾರಿಯಲ್ಲಿರೋ ಆಕುಲು ತಮ್ಮ ಶರೀರವನ್ನು ಪಡೆಪೇರು. ಒಂಜಿ ನಾಮ ರೂಪ ದೇಶ ಕಾಲನ್ನು ಬುಡ್ದು ನನಂಜಿನ ತೆತ್ತುನೀರು. ಇಂದೆತ ಬಗ್ಗೆ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಈ ರೀತಿ ಬರೆಯೋಡು ಐನು ಸುರುಕು ಎಪಾಂಡಲ ಮಿಲನ ಮಲ್ತುದರ. ಈತಿ ಎಲ್ಲಿ ಆತ್ಮದೊಟ್ಟಿಗೆ ಕೇನೊಡಾಪುಣತ್ತೆ ನಿಕುಲು ಈ ನಾಮ ರೂಪೊರ್ದು ಸುರುಕು ಎಪಾಂಡಲ ಮಿಲನ ಮಲ್ತುದರ. ಆತ್ಮ ಕೇನುಂಡು ಮಸ್ತ್ ಜನ ಪನ್ಪೇರು ಅಂದ್ ಬಾಬಾ ಈರ್ನೊಟ್ಟಿಗೆ ಕಲ್ಪದ ಪಿರೋಡ್ಲ ಮಿಲನ ಮಲ್ತುದ. ಇಡೀ ನಾಟಕದ ಪಾತ್ರ ಬುದ್ಧಿಡುಂಡು. ಎಂಚ ಆ ಅಲ್ಪ ಕಾಲದ ನಾಟಕ ಮಸ್ತ್ ಆಕ್ಯುರೇಟ್ ಆದುಂಡು. ಇಂದೆಟ್ಟು ಒಂತೆಲ ಅಂತರ ಆದುಪ್ಪುಜಿ. ಎಂಚ ಆ ಅಲ್ಪ ಕಾಲದ ಬಯೋಸ್ಕೋಪ್ನ ಯಂತ್ರೊಡ್ದು ನಡಪದ್ದು ತೊಜ್ಪವೇರು. ಐಟ್ 2-4 ರೋಲ್ಲು ಉಪ್ಪು ಅವು ತಿರ್ಗೊಂದೊಪ್ಪುನು. ಇಂದು ಅಂತೂ ಅನಾದಿ ಅವಿನಾಶಿ ಒಂಜಿ ಬೇಹದ್ದದ ನಾಟಕ ಆದುಂಡು. ಇಂದೆಟ್ಟು ಏತು ಜನ್ಮದ ಮಲ್ಲ ಚಲನಚಿತ್ರ ರೋಲ್ ಉಪ್ಪು ಇಂದು ಸಹ ಸೃಷ್ಟಿಯಾದುಂಡು. ಇಂದು ಏರ್ನ ಬುದ್ಧಿದ್ಲ ಕುಳ್ಳುಂಡು. ಇಂದು ಅಂತೂ ಆ ಸ್ಥೂಲ ರೆಕಾರ್ಡ್ ಆ ತರನೇ ಉಂಡು. ಮಸ್ತ್ ವಿಚಿತ್ರವಾದುಂಡು. 84 ಲಕ್ಷ ಜನ್ಮಲಂತೂ ಇಪ್ಪರೆ ಸಾಧ್ಯ ಇಜ್ಜಿ. ಇಂದು 84 ಚಕ್ರನೇ ಆದುಂಡು. ಇಂದೆತ ಪರಿಚಯನು ಎಂಚ ಕೊರ್ಪು ನಾವು ಪತ್ರಕರ್ತೆರೆಗ್ಲ ಸಹ ತೆರಿಪನಗ ಆಕುಲು ಪತ್ರಿಕೆಡು ಪಾಡುವೆರು. ಕಾದಂಬರಿಲ ಸಹ ಪದೇ ಪದೇ ಪಾಡೊಲಿ. ನಿಕುಲು ಈ ಸಂಗಮಿಗತ ಸಮಯದ ಪಾತೆರೊನೆ ಪನ್ಪರು. ಸತ್ಯಯುಗೊಟ್ಟಂತೂ ಈ ಪಾತೆರಳು ಉಪ್ಪುಜಿ ಅತ್ತಂಡ ಕಲಿಯುಗೊಟ್ಲ ಉಪ್ಪುಜಿ. ಪ್ರಾಣಿ ಪಕ್ಷಿ ಇಂಚಿನವು ಮಾತೆಲ್ಲ 5,000 ವರ್ಷದ್ದು ಬೊಕ್ಕ ತೂವೊಡಾಪುನು ವ್ಯತ್ಯಾಸ ಆದುಪ್ಪುಜಿ. ಡ್ರಾಮೊಡು ಪೂರ್ಣ ನಿಗದಿತವಾದುಂಡು. ಸತ್ಯಯುಗೊಟ್ಟು ಪ್ರಾಣಿಲು ಮಸ್ತ್ ಪೊರ್ಲಾದುಪ್ಪುಂಡು. ಪೂರ್ಣ ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಆಪುಂಡು. ಎಂಚ ಡ್ರಾಮೊಡು ಕೆಲಂಜಿ ರಾದು ಪೋಪುಂಡು ಸಹ ಶೂಟಿಂಗ್ ಆಪುಂಡು.
ಅವು ಪುನರಾವರ್ತನೆ ಆಪುಂಡು. ಈತೆ ಎಂಕುಲು ಎಲ್ಲಿಲ್ಲಿಯ ಪಾತೆರದ ಬಗ್ಗೆ ವಿಚಾರ ಮಲ್ಪುಜ. ಸುರುಕು ಬಾಬಾ ಸ್ವಯಂ ತೆರಿಪವರು ಯಾನು ಕಲ್ಪ ಕಲ್ಪ ಸಂಗಮೆಗೊಟ್ಟು ಈ ಭಾಗ್ಯಶಾಲಿ ರಥೊಟ್ಟು ಬರ್ಪೆ ಆತ್ಮನೇ ಪನ್ಪುನು ಎಂಚ ಬರ್ಪೆ ಈತ ಎಲ್ಲಿಯ ಬಿಂದುವಾದುಲ್ಲೇ ಅರೆಗೆ ಜ್ಞಾನ ಸಾಗರ ಪಂದು ಪನೋಡಾಪುಂಡು. ಈ ಪಾತೆರನು ನಿಗುಲು ಜೋಕ್ಲೆಡ್ಲ ಏರು ಬುದ್ಧಿವಂತಿರುಲ್ಲಿರೋ ಅಕುಲೆ ತೆರೆಯುನೇರು. ಪ್ರತಿ 5,000 ವರ್ಷದ ಬೊಕ್ಕ ಯಾನು ಬರ್ಪೆ ಇಂದು ಏತ ಅಮೂಲ್ಯವಾದ ವಿದ್ಯೆಯಾದುಂಡು. ಬಾಬಡನೆ ಕರಾರು ಒಕ್ಕಾಯಿನ ಪಂಡ ಅಕ್ಯುರೇಟ್ ಜ್ಞಾನ ಉಂಡು. ಐನು ಬಾಬಾ ಜೋಕ್ಲೆ ಕೊರ್ಪೆರು ನಿಕ್ಲೆನೆ ರಾಂಡಲ ಸತ್ಯಯುಗತ ಆಯಸ್ಸು ಏತ್ ಪಂದು ಕೇಂದ್ರಡ ಸಾರತ 205 ವರ್ಷ ಪಂದು ಪನ್ಪರು. ಒಂಜಿ ಜನ್ಮದ ಆಯಸ್ಸು 105 ವರ್ಷ ಉಪ್ಪುಂಡು. ಏತು ಪಾತ್ರನ ಅಭಿನಯ ಮಲ್ಪ ಬುದ್ಧಿಡು ಪೂರ್ಣ ಚಕ್ರ ತಿರುಗುಂಡು. ಎಂಗುಲು 84 ಜನ್ಮವನ್ನು ತೆತ್ತೋನ ಪೂರ್ಣ ಸೃಷ್ಟಿ ಈ ರೀತಿ ಚಕ್ರದ ರೂಪೋಡು ತಿರುಗೊಂದುಪ್ಪುಂಡು. ಇಂದು ಅನಾದಿ ಅವಿನಾಶಿ ಮಲ್ಪುನಂಚಿನ ನಾಟಕವಾದುಂಡು. ಇಂದು ಹೊಸತಾದ ಜೋಡಣೆಯಾದ ಉಪ್ಪುಜಿ ಗಾಯನಲ ಉಂಡು. ಎಂಚಿನ ಆವೊಂದುಂಡು ಅವೇ ಆಪುಂಡು ಐಕ್ ಚಿಂತೆದಾಯಿಗೆ ಮಲ್ಪುನವು. ಡ್ರಾಮಡು ನಿಗದಿತವಾದುಂಡು 500 ಸಾಕ್ಷಿಯಾದ ತೂವೋಡು. ಆ ಡ್ರಾಮಡ್ಲ ಒವ್ವೆ ಇಂಚಿನ ದುಃಖದ ಪಾತ್ರ ಎತ್ತಂಡ ಬಲಹೀನ ಮನಸ್ಸಿತ್ತಿನಕ್ಲೆತ್ತೆರಡ ಐನು ತೂದು ಬುಲಿಪೇರು. ಇಂದು ನಾಟಕತ್ತೆ ಇಂದು ವಾಸ್ತವಿಕವಾದುಂಡು. ಇಂದೆಟ್ಟು ಪ್ರತಿಯೊಂದು ಆತ್ಮ ಪಾತ್ರನ ಅಭಿನಯ ಮಲ್ಪುಂಡು. ನಾಟಕ ಏಪಲ ಸಮಾಪ್ತಿಯಾದ ಉಪ್ಪುಜಿ ಇಂದೆಟ್ಟು ಬುಲಿಪುನ ಕೋಪ ಮಲ್ತೊನ್ಲ ಪಾತೆರೆಜ್ಜಿ ಐದವರ ಇಂದಿದಾಲ ಹೊಸ ಪಾತೆರತ್ತು ಏರು ಡ್ರಾಮದ ಆದಿ ಮಧ್ಯ ಅಂತ್ಯನು ಅನುಭೂತಿ ಮಲ್ಪುಜಿರು ಆಕಲಿಗೆ ದುಃಖ ಆಪುಂಡು. ಇಂದು ಸಹ ನಿಕುಲು ಜೋಕುಲು ತೆರೆಯೊಂದರು. ಈ ಸಮಯಡು ಎಂಕುಲು ಈ ಜ್ಞಾನೋರ್ದು ಆ ಪದವಿನ ಪಡೆಯುವನು ಚಕ್ರ ತಿರುಗದು 5 ಬೊಕ್ಕ ಅವೇ ಆಪುಂಡು. ಇಂದು ಮಸ್ತ್ ಆಶ್ಚರ್ಯವಾದ ವಿಚಾರ ಸಾಗರ ಮಂಥನ ಮಲ್ಪುನ ಪಾತೆರಾದುಂಡು. ಒವ್ವೆ ಮನುಷ್ಯರು ಈ ಪಾತೆರನ್ನು ತೆರೆಯೊಂದಿಜರು. ಋಷಿ ಮುನಿಕುಲ್ಲ ಸಹ ಪನೊಂದಿಪ್ಪರು. ಎಂಕುಲು ರಚಯಿತ ಬೊಕ್ಕ ರಚನೆಯನ್ನು ತೆರೆಯೊಂದಿಜ ರಚಯಿತ ಈತ ಎಲ್ಲಿಯ ಬಿಂದು ಬಂದು ಅಕ್ಲಿಗೆ ದಾಲ ಗೊತ್ತು ಅರೇ ಹೊಸ ಸೃಷ್ಟಿದ ರಚಯಿತ ಆದುಲ್ಲೇರು. ನಿಕುಲು ಜೋಕ್ಲೆಗು ಓದವೇರು ಜ್ಞಾನದ ಸಾಗರ ಆದುಲ್ಲೇರು. ಈ ಪಾತೆರನ್ನು ನಿಕುಲು ಜೋಕ್ಲೆ ತೆರಿಪದು ಕೊರ್ಪರು. ಎಂಕುಲು ತೆರೆಯೊಂದಿಜ ಪಂದ ನಿಕುಲು ಪನ್ಪುಜರು. ನಿಕುಲೆಗು ಬಾಬಾ ಈ ಸಮಯಡು ಮಾತೆಲ್ಲ ತೆರಿಪೇರು. ನಿಕುಲು ಒವ್ವೆ ಪಾತೆರಡು ದುಃಖ ಮಲ್ಪನ ಅವಶ್ಯಕತೆ ಇಜ್ಜಿ ಸದಾ ಹರ್ಷಿತ ಆದುಪ್ಪೊಡು. ಈ ಡ್ರಾಮದ ರೀಲ್ ಉಪಯೋಗ ಒಂದು ಸವೆದು ಪರತಾಯಿನ ಬೊಕ್ಕ ಪಂಡ ತರೆದು ಪರತಾಯಿನ ಬೊಕ್ಕ ಬದಲಾವಣೆ ಆಪುಂಡು. ಪರತೆಯನ್ನು ಸಮಾಪ್ತಿ ಮಲ್ಪೇರು. ಇಂದು ಬೇಹದ್ದದ ವಿನಾಶಿ ಡ್ರಾಮಾ ಆದುಂಡು. ಇಂಚಿನ ಪಾತೆರದ ಬಗ್ಗೆ ವಿಚಾರ ಮಲ್ತದ ಪಕ್ಕ ಮಲ್ಪೊಡು. ವಾ ಪಾತೆರೊಡ್ದಲ ಪತಿ ತೆರೆದು ಪಾವನೆಯರ ಅತ್ತಂಡ ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಇರ ಸಾಧ್ಯಜ್ಜಿ ಪಾತ್ರನ ಅಭಿನಯ ಮಲ್ತೊಂದು ನಿಕುಲು ಸತೋ ಪ್ರಧಾನ ಇರ್ದು ತಮೋ ಪ್ರಧಾನ ಅತ್ತರು ಕೂಡ ಸತೋ ಪ್ರಧಾನ ಅವಡು ಆತ್ಮ ವಿನಾಶಿ ಪಡೆಪುಜಿ ಬೊಕ್ಕ ಪಾತ್ರ ವಿನಾಶಿಯಾದ ಪೂಜಿ. ಈ ಪಾತ್ರದ ಬಗ್ಗೆ ಕೆಲವರಿಗೆ ವಿಚಾರ ನಡಪೂಜೆ ಅಂಡ ಮನುಷ್ಯರು ಕೇಂದ್ರ ಆಶ್ಚರ್ಯಚಕಿತ ಆಪೇರು. ಆಕುಲು ಕೇವಲ ಭಕ್ತಿ ಮಾರ್ಗದ ಶಾಸ್ತ್ರನೇ ಓದುವಿರು. ರಾಮಾಯಣ ಭಾಗವತ ಗೀತೆ ಇಂಚಿನಲುಂಡು. ಇಂದೆಟ್ಟು ವಿಚಾರ ಸಾಗರ ಮಂಥನ ಮಲ್ಪೊಡ ಆಪುನು ಬೇಹದ್ದದ ಬಾಬಾ ಇಂಚಿನ ತೆರಿಪೆಯರು ಐನು ಎಂಚೊಂಡು ಅಂಚಿನ ಧಾರಣೆ ಮಲ್ತೊನ್ನಾಗ ಉನ್ನತ ಪದವಿನ ಪಡೆಯುಪ್ಪ ಮಾತೆಲ್ಲ ಒಂಜೇ ರೀತಿಯ ಧಾರಣೆ ಮಲ್ತೊನ್ನು ಜರಿ. ಕೆಲವರು ಮಸ್ತ್ ಆಳವಾದ ತೆರಿಪದು ಕೊರ್ಪೆರಿ. ಇನ್ನಿತ ದಿನೊಟ್ಟು ಜೈಲಿಡ್ಲ ಭಾಷಣ ಮಲ್ಪೆರೆ ಪೋಪಿರು. ವೇಶ್ಯರ್ನ ಕೈತಲ್ಲ ಭಾಷಣ ಮಲ್ಪೆರೆ ಪೋಪಿರು. ಕೆಬಿಜ್ಜನ್ ಪಂಡ ಕಿವುಡೇರ್ನ ಕೆಬಿಕೆ ನಂದಿನಕಲ್ನ ಕಣ್ಣು ತೋಜನ್ನಕಲ್ನ ಕೈತಗ್ಲ ಪೋದು ಪನ್ಪೇರು. ದಯಪಂಡ ಅಕ್ಲೆಗ್ಲ ಅಧಿಕಾರ ಉಂಡು. ಸಣ್ಣೆರ್ದು ತೆರಿಪೋಡಾಪುಂಡು. ತೆರಿಯುನಂಚಿನ ಆತ್ಮ ಉಲೈರ್ದು ಉಂಡತ್ತೆ. ಚಿತ್ರನು ದುಂಬುದಿ ಎರಡ ಓದುಲಿ ಆತ್ಮಡು ಬುದ್ಧಿ ಉಂಡತ್ತೆ. ಫಲೆ ಕುರುಡೆರು ಕುಂಟೆರಾದೊಪ್ಪೇರು ಅಂಡ ಒಂಜಿ ಪ್ರಕಾರದ್ದು ತೆರಿಯೋನೊಲಿ. ಕುರುಡೆರಿಗೆ ಕೆಬಿಜ್ಜನ್ನಕಲು ಅತ್ತತೆ ನಿಖಲ್ನ ಏನಿದ ಚಿತ್ರ ಮಸ್ತಿ ಎಡ್ಡೆಯಾದುಂಡು. ಈ ಜ್ಞಾನ ಎರೆಗಾಂಡಲ ತೆರಿಪಲಿ ಸ್ವರ್ಗೊಡು ಪಾಯರ ಯೋಗ್ಯಾದು ಮಲ್ಪೊಲಿ. ಆತ್ಮ ಬಾಬರ್ದ ಆಸ್ತಿನ ತೆತ್ತನುಂಡು. ಸ್ವರ್ಗೊಡು ಪೋಲಿ ಆದುಂಡು. ಭಲೆ ಕರ್ಮೇಂದ್ರಿಯಳು ಬಲಹೀನ ಆದುಪ್ಪು ಆಂಡ ಸತ್ಯಯುಗೊಟ್ಟು ಕುರುಡೆರು ಕುಂಟೆರು ಉಪ್ಪುಜೇರು. ಅಲ್ಪ ಆತ್ಮ ಬೊಕ್ಕ ಶರೀರ ಕಂಚರ ಬಂಗಾರದಾದುಂಡು. ಪ್ರಕೃತಿಲ ಬಂಗಾರದ ಸಮಾನ ಆದಪ್ಪುಂಡು. ಅಲ್ಪದ ಪ್ರತಿಯೊಂದು ವಸ್ತು ಬಂಗಾರದ ಸಮಾನ ಆದಪ್ಪುಂಡು. ಇಂದು ಸಹ ಡ್ರಾಮುಡು ಮಲ್ತದಂಡು. 1 ಸೆಕೆಂಡ್ದ ತರ ಬೊಕ್ಕೊಂಜಿ ಸೆಕೆಂಡ್ ಸಿಕ್ಕುಜಿ ಒಂತೇಂಡಲ ವ್ಯತ್ಯಾಸ ಆದಪ್ಪುಂಡು. ಇಂಚಿನ ಡ್ರಾಮನು ಸಾಕ್ಷಿಯಾದ ತೂವೋಡು. ಈ ಜ್ಞಾನ ನಿಕ್ಲೆಗೆ ಇತ್ತೆ ತಿಕ್ಕುಂಡು ಬೊಕ್ಕ ಏಪಲ ತಿಕ್ಕುಜಿ ಸುರುಕು ಈ ಜ್ಞಾನ ಉಪ್ಪುಜಿ. ಇಂದು ಅನಾದಿ ಅವಿನಾಶಿ ಮಲ್ತೇನಂಚಿನ ಡ್ರಾಮಾ ಆದುಂಡು ಬಂದು ಪನೋಡಾಪುಂಡು. ಇನ್ನೇನು ಎಡ್ಡೆ ತಿರಿದು ಬೊಕ್ಕ ಧಾರಣೆ ಮಲ್ತೊಂದು ಬೇತಕ್ಲಿಗೆ ತೆರಿಪದು ಕೊರುಡು. ನಿಕ್ಲು ಬ್ರಾಹ್ಮಣರ್ನೇ ಜ್ಞಾನವನ್ನು ತೆರಿಯೊಂದರು. ಈ ಸಕ್ಕರೆ ಅನ್ನ ನಿಕ್ಲೆಗೆ ತಿಕ್ಕೊಂಡು ಎಡ್ಡೆ ವಸ್ತುನು ಮಹಿಮೆ ಮಲ್ಪೊಡಾಪುಂಡು. ಹೊಸ ಪ್ರಪಂಚ ಎಂಚ ಸ್ಥಾಪನೆ ಆಪುಂಡು ಕೂಡ ಈ ರಾಜ್ಯ ಎಂಚ ಆಪುಂಡು ಪನ್ಪುನವು ನಂಬರ್ ವಾರ್ ತೆರಿಯೊಂದರು. ಏರು ತೆರಿಯೊಂದೆರೋ ಆಕುಲು ಬೇತಕ್ಲಿಗ್ಲ ತೆರಿಪೌಲಿ. ಮಸ್ತ್ ಖುಷಿ ಉಪ್ಪುಂಡು. ಕೆಲವರಿಗೆ ಪೈಸೆದಾರ್ಲ ಖುಷಿ ಉಪ್ಪುಜಿ.
ಮಾತೆರ್ನಲ ಅಕ್ಲನಕ್ಲನೆ ಆಯ್ನ ಪಾತ್ರ ಆದುಂಡು ಏರೆಗ್ ಬುದ್ಧಿಡು ಕೊಲ್ಲುಡೋ ವಿಚಾರ ಸಾಗರ ಮಂತನ ಮಲ್ಪೆರೋ ಅಕುಲೆ ಬೇತಕ್ಲೆಗ್ ತೆರಿಪೆರು ನಿಕಲ್ನ ಈ ವಿದ್ಯರ್ದು ಈ ಪದವಿನ ಪಡೆಪರು ನಿಕುಲು ಆತ್ಮ ಪಂದು ಎರೆಗಾಂಡರ ತೆರಿವು ಆತ್ಮನೆ ಪರಮಾತ್ಮನು ನೆನಪು ಮಲ್ಪುಂಡು ಮಾತ ಆತ್ಮಲು ಸಹೋದರರಾದುಲ್ಲೆರು. ಗಾಡ್ ಈಸ್ ಒನ್ ಪಂಡ ದೇವರು ಒರಿಯೆ ಬಾಕಿ ಮಾತ ಮನುಷ್ಯರಡ್ಲ ಆತ್ಮ ಉಂಡು ಮಾತ ಆತ್ಮಲೆಗ್ಲ ಪಾರಲೌಕಿಕ ಬಾಬಾ ಒರಿಯೆ ಆದುಲ್ಲೆರು. ಏರಿಗೆ ಪಕ್ಕ ನಿಶ್ಚಯ ಉಪ್ಪುಂಡು ಅಕ್ಲೆನು ಏರ್ಲ ಬದಲಾವಣೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಕಚ್ಚ ಇತ್ತೆರಡ ಬೇಗ ಬದಲಾವಣೆ ಮಲ್ಪೆರು. ಸರ್ವವ್ಯಾಪ್ತಿ ಜ್ಞಾನದ ಬಗ್ಗೆ ಏತೊಂಜಿ ಚರ್ಚೆ ಮಲ್ಪೆರು ಅಕುಲ್ಲ ಸಹ ಜ್ಞಾನೋಡು ಪಕ್ಕ ಉಲ್ಲೆರು. ಅಕುಲು ಎಂಕಲ್ನ ಜ್ಞಾನದ ಅಕುಲತ್ತು ಅಕ್ಲೆನು ದೇವತಾ ಧರ್ಮದ ಅಕುಲು ಪಂದು ಪನೋಡಾಪುಜಿ. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಪ್ರಾಯಲೋಪಾದುಂಡು ಎಂಕಲ್ನ ಆದಿ ಸನಾತನ ಧರ್ಮ ಪವಿತ್ರ ಪ್ರವೃತ್ತಿಯಾದಿತ್ತನು ಪಂದು ನಿಕುಲು ಜೋಕ್ಲೆ ಗೊತ್ತುಂಡು. ಇತ್ತ ಅಪವಿತ್ರವಾದುಂಡು ಏರು ಸುರುಕು ಪೂಜ್ಯಾದಿತ್ತರು ಅಕುಲೆ ಪೂಜಾರಿಯಾದುಲ್ಲೆರು. ಮಸ್ತ್ ಪಾತ್ರಗಳು ಕಂಠಪಾಠ ಮಲ್ತುದೇರು ತೆರಿಪವಂದು ಉಪ್ಪೇರು ಬಾಬಾ ನಿಕುಲೆಗ್ ತೆರಿಪವೆರು. ನಿಕುಲು ಬೇತಕ್ಲೆಗಿ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪಂದು ತೆರಿಪಲೆ ನಿಕುಲ್ನ ವಿನಃ ಬೇತ ಏರ್ಲ ತೆರಿದಿಜ್ಜಿ ನಿಕುಲೆಡ್ಲ ನಂಬರ್ ವಾರ ಉಲ್ಲೇರು. ಬಾಬಾ ಗಳಿಗೆ ಪುನರಾವರ್ತನೆ ಮಲ್ಪೊಡಾಪುಂಡು ದಯಪಂಡ ಪೊಸಬೇರು ಬರಂದುಪ್ಪೇರು. ಆದಿರಿ ಎಂಚ ಸ್ಥಾಪನೆ ಆಂಡು ಪಂದು ನಿಕುಲೆನು ಕೇಂದ್ರ ನಿಕುಲು ಪುನರಾವರ್ತನೆ ಮಲ್ಪೊಡಾಪುಂಡು. ನಿಕುಲು ಮಸ್ತ್ ಚಟುವಟಿಕೆ ದುಪ್ಪರು. ಚಿತ್ರದ ಬಗ್ಗೆ ನಿಕುಲು ತೆರಿಪದು ಕೊರಳಿ ಅಂಡ ಜ್ಞಾನದ ಧಾರಣೆ ಮಾತೆರೆಗಳ ಏಕರಸಾದು ಆಪುಜಿ. ಇಂದೆಟ್ಟು ಜ್ಞಾನ ಲಬೋಡು ಯೋಗ ಲಬೋಡು ಧಾರಣೆ ಲಬೋಡು ಸತೋ ಪ್ರಧಾನ ಎರೆ ಬಾಬನು ಅವಶ್ಯವಾದ ನೆನಪು ಮಲ್ಪೊಡು. ಕೆಲವು ಜೋಕ್ಲು ಅಂತೂ ತನ್ನ ಕೆಲಸ ಕಾರ್ಯಡು ತತ್ಪರರಾದುಪ್ಪೆರು ಒಂತೆಲ ಪುರುಷಾರ್ಥ ಮಲ್ಪುಜೇರಿ. ಇಂದು ಡ್ರಾಮಡು ನಿಗದಿತವಾದುಂಡು. ಕಲ್ಪದ ಪಿರಾವುಡು ಏರೇತು ಪುರುಷಾರ್ಥ ಮಲ್ತುದಿರೋ ಆತೆ ಪುರುಷಾರ್ಥ ಮಲ್ಪೆರು. ಅಂತಿಮಡು ನಿಕುಲು ಸಂಪೂರ್ಣ ಸಹೋದರರಾದುಪ್ಪೋಡು. ಅಶರೀರಿಯಾದು ಬೈದ ಅಶರೀರಿಯಾದು ಪೋಡು ಅಂತ್ಯಡು ಬೇತೆ ಏರ್ಲ ನೆನಪುಗು ಬರ್ರೆಬಲ್ಲಿ. ಇತ್ಯಂತು ಪಿರ ತಿರುಗಿದು ಪಾಯರೆ ಸಾಧ್ಯಜ್ಜಿ ವಿನಾಶಾಪನೆ ಮುಟ್ಟಗಲ ಸೊರ್ಗೋಡು ಪಾಯರೆ ಹೆಂಚ ಸಾಧ್ಯ. ಸೂಕ್ಷ್ಮ ವತನಡು ಪೋಪೆರು ಅತ್ತಂಡ ಮುಲ್ಪನೆ ಜನ್ಮ ಪಡೆಪೆರು ಬಾಕಿ ಒಯ್ತ ಕೊರತೆ ಉಂಡೋ ಆಯ್ತ ಪುರುಷಾರ್ಥ ಮಲ್ಪೆರು. ಆಂಡಲ ಮಲ್ಲಾಕುಲಾಯಿ ನಮಿತ್ತು ತೆರಿಪವಲಿ ಪಂಡ ಮಲ್ಲಾಕುಲಾಯಿ ಬೊಕ್ಕ ತೆರಿಪವಲಿ. ಇಂದು ಡ್ರಾಮಡು ನಿಗದಿತ ಆದುಂಡು ನಿಕಲ್ನ ಏಕರಸ ಸ್ಥಿತಿ ಅಂತ್ಯದೊಡೆ ಆಪುಂಡು. ಬರೆಂಡ ಮಾತಲ ನೆನಪುಗು ಬರ್ಪುಂಡು ಪಂಡತ್ತು ಅಂಚಂದು ಪುಸ್ತಕ ಸಂಗ್ರಹಾಲಯಡು ಈತು ಪುಸ್ತಕಲು ದಯಗುದಿಪ್ಪುಂಡು. ವೈದ್ಯರು ವಕೀಲರು ಮಸ್ತ್ ಪುಸ್ತಕನು ದೀವನುವೆರು ಅಭ್ಯಾಸ ಮಲ್ತುಂದುಪ್ಪೆರು. ಅಲ್ಪ ಮನುಷ್ಯರಿಗೆ ವಕೀಲ ಆದುಪ್ಪೆರು ಅಂಡ ನಿಕುಲು ಆತ್ಮಗು ವಕೀಲ ಆದುಲ್ಲರು. ಆತ್ಮಗು ಓದವೆರು ಅವು ಶಾರೀರಿಕ ವಿದ್ಯೆಯಾದುಂಡು ಇಂದು ಆತ್ಮಿಕ ವಿದ್ಯೆಯಾದುಂಡು. ಈ ಆತ್ಮಿಕ ವಿದ್ಯೆರ್ದು ಬೊಕ್ಕ 21 ಜನ್ಮೋಡು ಏಪಲ ತಪ್ಪುಲು ಆಪುಜಿ ಮಾಯೆ ರಾಜ್ಯಡೆ ಮಸ್ತ್ ತಪ್ಪುಲಾಪುಂಡು. ಐನ ಕಾರಣ ಸಹನೆ ಮಲ್ಪೊಡಾಪುಂಡು. ಏರು ಪೂರ್ಣ ರೀತಿಲು ಓದುಜಿರೋ ಕರ್ಮಾತೀತ ಸ್ಥಿತಿನ ಪಡೆಪುಜಿರೋ ಅಕುಲು ಸಹನೆ ಮಲ್ಪೊಡಾಪುಂಡು. ಐದು ಒಕ್ಕ ಪದವಿಲ ಕಡಿಮೆಯಾದುಪ್ಪುಂಡು. ವಿಚಾರ ಸಾಗರ ಮಂತನ ಮಲ್ಪುಲೆ ಬೇತಕ್ಲೆಗ್ ತೆರಿಪನಗ ಚಿಂತೆ ನಡಪುಂಡು. ಜೋಗುಲು ತೆರಿಯೊಂದರ ಕಲ್ಪದ ಪಿರೋಡ್ಲ ಬಾಬಾ ವೈದ್ಯರು ಅಕಲ್ನ ಶಿವ ಜಯಂತಿನ ಆಚರಣೆ ಮಲ್ತೊಂದಿತ್ತೇರು. ಲಡೆ ಇಂಚಿನ ಪಾತೆರೆಜ್ಜಂಡು ಅವು ಮಾತಲ ಶಾಸ್ತ್ರದ ಪಾತ್ರೆರಾದುಂಡು ಇಂದು ವಿದ್ಯೆಯಾದುಂಡು ಸಂಪಾದನೆ ಖುಷಿ ಇಪ್ಪುಂಡು. ಏರಿಗೆ ಲಕ್ಷಾಂತರ ಕಾಸು ಉಪ್ಪುಂಡು ಅಕುಲೆಗ್ ಖುಷಿಯಾದುಪ್ಪುಂಡು. ಕೆಲವರು ಲಕ್ಷಾಧಿಪತಿಲ ಸಹ ಉಪ್ಪಿರು ಕೆಲವರಿಗೆ ಎಂಚಿನಲ ಉಪ್ಪುಜಿ. ಏರ್ನ ಕೈತಲ್ಲಿ ಏತು ಜ್ಞಾನಲು ಉಪ್ಪುಂಡು ಆತು ಖುಷಿ ಉಪ್ಪುಂಡು ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ದಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿಚಾರ ಸಾಗರ ಮಂಥನ ಮಲ್ಪೆ ಸ್ವಯಂ ಜ್ಞಾನ ರತ್ನವರ್ದು ಜಿಂಜವನೋಡು ಜ್ಞಾನದ ರಹಸ್ಯನು ಎಡ್ಡೆ ತೆರಿಯೊಂದು ಬೇತಕ್ಲಿಗೆ ತೆರಿಪೋಡು ಹೂವೆ ಪಾತ್ರೆಡು ದುಕ್ಕಿ ಆ ಒಂದೇ ಸದಾ ಹರ್ಷಿತ ಆದುಪ್ಪೋಡು. ತಮ್ಮ ಸ್ಥಿತಿನು ಮಸ್ತ್ ಕಾಳೋರ್ದು ಏಕರಸ ಮಲ್ತನೋಡು ದೇಪಂಡ ಅಂತ್ಯುಡು ಊರಿ ಬಾಬನ ವಿನಃ ಬೇತೆ ಏರ್ನ ನೆನಪುಲ ಬರ್ರೆಬಲ್ಲಿ. ಎಂಕು ಸಹೋದರ ಅದುಲ್ಲ ಪೀರ ತಿರುಗದು ಪೋಪ ಪನ್ಪುನ ಅಭ್ಯಾಸ ಮಲ್ಪೋಡು. ವರದಾನ ನಿರುತ್ಸಾಹದ ಅಲೆಕ್ ವಿಧಾಯಿ ಕೊಡ್ದು ಸದಾ ಉಮಂಗ ಉತ್ಸಾಹದ ಉಪ್ಪುನಂಚಿನ ಬುದ್ಧಿಶಾಲಿ ಆತ್ಮಭವ. ಕೆಲವು ಜೋಕುಲು ಬೇತಕ್ಲೆಂತುವುದು ಸ್ವಯಂ ನಿರುತ್ಸಾಹಿಯಾದು ಬುಡ್ಪೇರು. ಇಂದಂತೂ ಆ ಒಂದು ಪುಂಡು ಪಂದು ಯೋಚನೆ ಮಲ್ಪೇರು. ನಡತೊಂದು ಪುಂಡೆ ಓರಿ ಬೂರಿಯರ್ಡ ಪಂಡ ಓರಿ ಎಡವಿ ಬೂರಿಯರ್ಡ ಅಕ್ಲಿನ ತೂದು ಹುಟುಕಾಟಿಕೆಡು ಪಂಡ ಜೋಕ್ಲ ಟಿಕೆಟ್ ಬತ್ತದು ಖುದ್ದು ಎಡವಿ ಬೂರು ನಾವು ಇಂದು ಬುದ್ಧಿವಂತನ ಲಕ್ಷಣನೇ ಪಂಡ ಒರಿ ಅಂತೂದು ಒರಿ ಹಾಲಯ ಪಂಡದು ತೂದು ನನೊರಿಲ ಹಾಲಾಪನ ಬುದ್ಧಿವಂತನ ಲಕ್ಷಣನೇ ಪನ್ಪೇರು ಬಾಬಾ. ಬಾಪ್ತಾದಾಗ ದಯೆ ಬರ್ಪುಂಡೆ ಈ ರೀತಿ ಜೋಕ್ಲ ಟಿಕೆಟ್ ಉಪ್ಪು ನಕ್ಲೆಗೆ ಪಶ್ಚಾತ್ತಾಪದ ಗಲಿಗೆ ಏತು ಕಠಿಣ ಉಪ್ಪು ಐನೇರ್ದವರ ಬುದ್ಧಿವಂತರಾದ ಜೋಕ್ಲ ಟಿಕೆದ ಅಲೆಕ್ ಬೇತಕ್ಲೆನ್ನು ತೂಪುನ ಅಲೆಕ್ ಮನಸ್ಸಿರ್ದು ವಿದಾಯಿ ಕೊಡ್ದು ಬಿಡ್ಲೆ ಬೇತಕ್ಲೆನ್ನು ತೂರ್ಚಿ ಬಾಬನ್ ತುಲೆ. ಸ್ಲೋಗನ್ ವಾರಿಸ್ ಕ್ವಾಲಿಟಿ ತಯಾರು ಮಲ್ಪುಲೆ ಅಪಗ
ಪ್ರತ್ಯಕ್ಷತೆದ ನಗಾರಿ ಬಾರಿಸೋಂಡು ಮೆಚ್ಚ. ಓಂ ಶಾಂತಿ.